ಓಂ ಶಾಂತಿ. ಮುರಳಿದ ದಿನಾಂಕ ಪದುಂಡು 13/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳೆ ಬಾಬಾ 21 ಜನ್ಮಗಾದ ಮನಸ್ಸುನು ಈತ ಖುಷಿ ಮಲ್ಪೇರು. ಐರ್ದು ನಿಕುಲು ಮನಸ್ಸುದ ಖುಷಿಗಾದ ಮೇಳ ಉತ್ಪನ್ನೊಲೆಗ್ ಪೋಪುನ ಅವಶ್ಯಕತೆನೇ ಇಜ್ಜಿ. ಪ್ರಶ್ನೆ: ವಾ ಜೋಕುಲು ಇತ್ತೆ ಬಾಬಾಗ್ ಸಹಯೋಗಿಯಾದ್ ಉಪ್ಪೇರು ಅಕ್ಲೆಗಾದ್ ವಾ ಗ್ಯಾರಂಟಿ ಉಂಡು? ಉತ್ತರ: ಶ್ರೀಮತದನುಸಾರ ರಾಜಧಾನಿನ ಸ್ಥಾಪನೆ ಮಲ್ಪುನೆಟ್ ಸಹಯೋಗಿ ಆಪುನ ಜೋಕ್ಲೆಗಾದ್ ಗ್ಯಾರಂಟಿ ದಾದ ಪಂಡ ಅಕ್ಲೆನ್ ಏಪಲ ಕಾಲ ಕಬಲಿಸಯೆರೆ ಸಾಧ್ಯ ಇಜ್ಜಿ. ಸತ್ಯಯುಗಿ ರಾಜಧಾನಿಡ್ ಏಪಲ ಅಕಾಲ ಮೃತ್ಯು ಆಯೆರೆ ಸಾಧ್ಯ ಇಜ್ಜಿ. ಸಹಯೋಗಿ ಜೋಕ್ಲೆಗ್ ಬಾಬನ ಮೂಲಕ ಇಂಚಿನ ಬಹುಮಾನ ತಿಕ್ಕುಂಡು 21 ಪೀಳಿಗೆ ಮುಟ್ಟಲ ಅಮರರಾದ್ ಬುಡ್ಪೆರ್. ಓಂ ಶಾಂತಿ. ಮಲ್ತದು ಮಲ್ತಿನ ಸೃಷ್ಟಿಚಕ್ರದ ಅನುಸಾರ ಕಲ್ಪದ ಪಿರವದ ರಹಸ್ಯ ಭಗವಾನ್ ವಾಚ ಇತ್ತೆ ತಮ್ಮ ಪರಿಚಯವಂತೂ ನಿಕುಲು ಜೋಕ್ಲೆ ತಿಕ್ಕುದುಂಡು. ಬಾಬನ ಪರಿಚಯಲ ತಿಕ್ಕುದುಂಡು. ಬೇಹದ್ದುದ ಬಾಬನಂತೂ ತೆರಿಯೊಂದರು. ಬೊಕ ಬೇಹದ್ದುದ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯೊನ್ಲ ತೆರಿಯೊಂದರು. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಎಡ್ಡೆ ತೆರಿಯೊನುವೆರು. ಬೊಕ ಬೇತೆಕ್ಲೆಗ್ಲ ತೆರಿಪವೆರು. ನಲ್ಲ ಕೆಲವರು ಅರ್ಧಂಬರ್ಧ ಕೂಡ ಕೆಲವರು ಕಡಿಮೆ. ಎಂಚ ಸೈನ್ಯಡ್ಲ ಕೆಲವರು ಕಮಾಂಡರ್, ಕೆಲವರು ಕ್ಯಾಪ್ಟನ್, ಕೆಲವರು ಕೆಲವೊಂಜಿ ಪದವಿಯನ್ನು ಪಡೆಪೆರು. ರಾಜ್ಯ ಪದವಿದ ಮಾಲೆಡ್ಲ ಕೆಲವರು ಸಾಹುಕಾರ ಪ್ರಜೆಕುಲು, ಕೆಲವರು ಬಡ ಪ್ರಜೆಕುಲು ನಂಬರ್ ವಾರ್ ಇಪ್ಪೆರು. ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಅವಶ್ಯವಾದ ಶ್ರೀಮತದ ಅನುಸಾರ ಸೃಷ್ಟಿಡ್ ಶ್ರೇಷ್ಠ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ. ಏರು ಏತೇತು ಪರಿಶ್ರಮ ಮಲ್ಪೆರೋ ಆತ್ ಬಾಬರ್ದು ಬಹುಮಾನ ದಿಕ್ಕುಂಡು. ಇನಿತ ದಿನೊಟು ಶಾಂತಿಗಾದ ಸಲಹೆ ಕೊರ್ಪುನಕ್ಲೆಗ್ಲ ಬಹುಮಾನ ತಿಕ್ಕುಂಡು. ನಿಕುಲು ಜೋಕ್ಲೆಗ್ಲ ಬಹುಮಾನ ತಿಕ್ಕುಂಡು. ಅವು ಅಕ್ಲೆಗ್ ತಿಕ್ಕುಜಿ. ಅಕ್ಲೆಗ್ ಪ್ರತಿಯೊಂಜಿ ವಸ್ತು ಅಲ್ಪಕಾಲಗಾದ ತಿಕ್ಕುಂಡು. ನಿಕುಲು ಬಾಬನ ಶ್ರೀಮತದ ಲೆಕ್ಕ ತಮ್ಮ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲಾರ್. ಅವುಲ 21 ಪೀಳಿಗೆಗಾದ ಗ್ಯಾರಂಟಿಯಾದುಂಡು. ಅಲ್ಪ ಬಾಲ್ಯ ತಂಡ ಯೌವನಡು ಕಾಲ ಕಬಲಿಸವುಜಿ. ಮನಸ್ಸುಡ್ಲ ಇಜ್ಜಾಂಡು, ಚಿತ್ರೋಡ್ಲ ಇಜ್ಜಾಂಡು. ಎಂಕುಲು ಇಂಚಿನ ಸ್ಥಾನಡು ಬತ್ತು ಕುಲ್ಲುವ ಪಂಡು ಇಂದು ಸಹ ಜೋಕ್ಲೆ ಗೊತ್ತುಂಡು. ಒಲ್ಪ ನಿಕುಲ ನೆನಪಾರ್ತಲ ಉಂಡು ಅಲ್ಪ 5000 ವರ್ಷದ ಪಿರವುಡ್ಲ ಸೇವೆ ಮಲ್ತದರು. ದಿಲ್ವಾಡ ಮಂದಿರ ಅಚಲ್ಗರ್ ಗುರುಶಿಖರ ಉಂಡು. ನಿಖಿಲಿಗೆ ಶ್ರೇಷ್ಠಾತಿ ಶ್ರೇಷ್ಠ ಸದ್ಗುರುಳ ಸಿಕ್ಕದಿರು. ಏರ್ನ ನೆನಪಾರ್ತನು ಮಲ್ಪಡಾಪುಂಡು. ಅಚಲ್ಗರ್ ಅಬು ಪರ್ವತೊಡುಪ್ಪುನ ಒಂಜಿ ಮಂದಿರ ರಹಸ್ಯನು ತೆರಿಯೊಂದಿರು. ಅವು ಇಲ್ಲದ ಮಹಿಮೆಯಾದುಂಡು. ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿಯನ್ನು ತಮ್ಮ ಪುರುಷಾರ್ಥರದು ಪಡೆಯೊಂದುಲ್ಲರು. ಇಂದು ವಿಚಿತ್ರವಾಯಿನ ನಿಕಲ ಜಡ ನೆನಪಾರ್ಥವಾದುಂಡು. ಅಲ್ಪನೆ ನಿಕುಲು ಚೈತನ್ಯುಡು ಕುಲ್ದರು. ಇಂದು ಮಾತಲ ಆತ್ಮಿಕ ಕಾರೋಬಾರಾದುಂಡು. ಇಂದು ಕಲ್ಪದ ಪಿರೌಡ್ಲ ನಡತಿತ್ತಂಡು. ಇಂದೆತ ಪೂರ್ಣ ನೆನಪಾರ್ಥಲ ಮುಲ್ಪೊಂಡು. ನಂಬರ್ 1 ನೆನಪಾರ್ಥ ಏರಾಂಡಲ ಮಲ್ಲ ಪರೀಕ್ಷೆ ಪಾಸ್ ಮಲ್ತೆರಡ ಅಕಲ್ನ ಉಲಗ್ ಖುಷಿ ಹೊಳಪು ಬತ್ತು ಬಿಡ್ಪುಂಡು. ಏತು ಪೀಠೋಪಕರಣಗಳು ವೇಷಭೂಷಣನು ಏತು ಎಡ್ಡೆ ದೀವಣುವೆರು. ನಿಕುಲಂತೂ ವಿಶ್ವದ ಮಾಲೀಕ ಅಂತುಲ್ಲಾರು. ನಿಕುಲೊಟ್ಟಿಗೆ ಹೋಲಿಕೆ ಮಲ್ಪೆರೆ ಏರಿಗ್ಲ ಸಾಧ್ಯ ಇಜ್ಜಿ. ಇಂದು ಶಾಲೆಯಾದುಂಡು. ಓದವನಾರಿನ ನಿಕುಲು ತೆರಿಯೊಂದರು. ಭಗವಾನ್ ವಾಚ ಭಕ್ತಿ ಮಾರ್ಗಡು ನಿಕುಲು ಏರೇನು ನೆನಪು ಮಲ್ಪರು, ಪೂಜೆ ಮಲ್ಪರು ಅಕಲ್ನ ಬಗ್ಗೆ ಗೊತ್ತೇ ಇಜ್ಜಂಡು. ಬಾಬನ ಎದುರುಡು ಬತ್ತದ ಮಾತ ರಹಸ್ಯನ್ ತೆರಿಪೆರು. ದೇಪಂಡ ಈ ನೆನಪಾರ್ಥ ಮಾತಲ ನಿಕಲ ಅಂತಿಮ ಸ್ಥಿತಿಯಾದುಂಡು. ಇತ್ತೆ ನಲ್ಲ ಫಲಿತಾಂಶ ಬೈದಿಜ್ಜಿ. ಏಪ ನಿಕಲ್ನ ಸ್ಥಿತಿ ಸಂಪೂರ್ಣ ಆದು ಬಿಡ್ಪುಂಡು. ಅಕಲ್ನವು ಕೂಡ ಭಕ್ತಿ ಮಾರ್ಗಡು ನೆನಪಾರ್ಥ ಆದುಪ್ಪುಂಡು. ಎಂಚ ರಕ್ಷಾ ಬಂಧನದ ಪರ್ಬ ಆದುಪ್ಪುಂಡು. ಪೂರ್ಣ ರಕ್ಷಾ ಬಂಧನನು ಕಟ್ಟೊನ್ನಗ ಎಂಕಲ್ನ ರಾಜ್ಯ ಭಾಗ್ಯನು ಪಡಿಪನೋ ಆ ಐದು ಬೊಕ್ಕ ನೆನಪಾರ್ತನೆ ಮಲ್ಪುಜ. ಈ ಸಮಯ ಎಂಕ್ಲೆಗ್ ಮಾತ ಮಂತ್ರದ ಅರ್ಥನು ತೆರಿಪದಿರು. ಓಂದ ಅರ್ಥನ್ಲ ಸಹ ತೆರಿಪದಿರು. ಓಂನ ಅರ್ಥಲ ಮಲ್ಲಾದಿಜ್ಜಿ. ಓಂನ ಅರ್ಥ ದಾದ ಪಂಡ ಯಾನ ಆತ್ಮ. ಈ ಶರೀರ ಎನ್ನವು ಅಜ್ಞಾನ ಕಾಲೊಡ್ಲ ನಿಕುಲು ದೇಹಾಭಿಮಾನಡು ಉಪ್ಪರಂದಿತ್ತಂಡ ನಿಕ್ಲೇನು ಶರೀರ ಬಂದು ತೆರಿವರು. ದಿನ ಪ್ರತಿದಿನ ಭಕ್ತಿ ಮಾರ್ಗಡು ತೀರ್ಥಗೆ ಜತ್ತೊಂದು ಪೋಪುಂಡು. ತಮೋ ಪ್ರಧಾನ ಆದುಪ್ಪುಂಡು. ಸುರುಕು ಪ್ರತಿಯೊಂಜಿ ವಸ್ತುಲ ಸತೋ ಪ್ರಧಾನ ಆದುಪ್ಪುಂಡು. ಭಕ್ತಿಲ ಸಹ ಸುರುಕು ಸತೋ ಪ್ರಧಾನ ಆದಿತ್ತಂಡ ಅಪಗ ಒರಿ ಸತ್ಯ ಶಿವಬಾಬನ ನೆನಪು ಮಲ್ತೊಂದಿತ್ತೆರು. ಕೆಲವರು ಇತ್ತೆರು. ದಿನ ಪ್ರತಿದಿನ ಮಸ್ತ್ ವೃದ್ಧಿ ಆಪುಂಡು. ವಿದೇಶಡು ಹೆಚ್ಚಿನ ಜೋಕ್ಲೆಗ್ ಜನ್ಮ ಕೊರ್ಪೆರಿಂದಿತ್ತಂಡ ಅಕ್ಲೆಗ್ ಪಾರಿತೋಷಕ ತಿಕ್ಕುನು. ಕಾಮ ಮಹಾಶತ್ರುವಾದುಂಡು ಪಂದು ಬಾಬಾ ತೆರಿಪೆರು. ಸೃಷ್ಟಿ ಮಸ್ತ್ ವೃದ್ಧಿ ಆದು ಬಿಡ್ತುಂಡು. ಇತ್ತೆ ಪವಿತ್ರಾಲಿ. ನಿಕುಲು ಜೋಕುಲ್ನ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯೊನು ಇತ್ತೆ ಬಾಬನ ಮೂಲಕ ತೆರಿಯೊಂದೆರ್. ಸತ್ಯಯುಗೊಟು ಭಕ್ತಿದ ಪುದರ್ ಚಿಹ್ನೆಲು ಉಪ್ಪುಜಿ. ಇತ್ತೆಂತು ಏತೊಂಜಿ ಆಡಂಬರ ಉಂಡು. ಮನುಷ್ಯರು ಖುಷಿ ಪಡ್ಪೇರು ಪಂದ್ ಮಸ್ತ್ ಮೇಳ ಉತ್ಸಾಹಲು ಆಪುನು. ನಿಕುಲ್ನ ಮನಸ್ಸುನು 21 ಜನ್ಮಗಾದ್ ಬಾಬಾ ಬತ್ತುದು ಖುಷಿ ಪಡಿಸ್ಪೇರು. ನಿಕುಲು ಸದಾ ಖುಷಿಟ್ ಉಪ್ಪರು. ನಿಕುಲೆಗ್ ಮೇಳ ಇಂಚಿನಕ್ ಪೋಪುನ ವಿಚಾರಲ ಸಹ ಏಪಲ ಬರ್ಪುಜಿ. ಮನುಷ್ಯರು ಒಲ್ಪನೆ ಪೋಪೆರು ಪಂಡ ಸುಖಕ್ಕಾದ್ ಪೋಪೆರು. ನಿಕುಲೆಗ್ ಮುಲ್ಪ ಪರ್ವತದ ಮಿತ್ತ್ ಪೋಪುನ ಅವಶ್ಯಕತೆ ಇಜ್ಜಿ. ಮುಲ್ಪ ತೂಲೆ ಮನುಷ್ಯರು ಎಂಚ ಸೈಪೆರು. ಮನುಷ್ಯರು ಸತ್ಯಯುಗ ಕಲಿಯುಗ ಸ್ವರ್ಗ ನರಕನು ಸಹ ತೆರಿಯೊಂದಿಜೆರು. ನಿಕುಲು ಜೋಕುಲೆಗ್ ಮುಲ್ಪ ಪೂರ್ಣ ಜ್ಞಾನ ತಿಕ್ಕುದುಂಡು. ಎನ್ನ ಜೊತೆ ನಿಕುಲು ಇಪ್ಪೊಡು ಪಂದ್ ಬಾಬಾ ಪನ್ಪುಜೆರು. ನಿಕುಲು ಗೃಹಸ್ಥನು ಸಂಭಾಲನೆ ಮಲ್ಪೊಡಾಪುಂಡು. ಒವ್ವೆ ಏರುಪೇರುಲು ಆನಗ ಜೋಕುಲು ದೂರ ಆಪೇರು. ಆಂಡಲ ನಿಕುಲು ಬಾಬನ ಸಂಗೋಡು ಸದಾ ಉಪ್ಪುಜರು. ಮಾತೆರ್ಲ ಸತೋ ಪ್ರಧಾನ ಏರ್ರೆ ಸಾಧ್ಯ ಇಜ್ಜಿ. ಕೆಲವೆರು ಸತೋ ಕೆಲವೆರು ರಜೋ ಕೆಲವೆರು ತಮೋ ಸ್ಥಿತಿಡ್ಲ ಉಲ್ಲೆರು. ಮಾತೆರ್ಲ ಒಟ್ಟಿಗೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಏರು ಏತೇತ್ ಬಾಬನ ನೆನಪು ಮಲ್ಪೆರೋ ಐತ ಅನುಸಾರವಾದ ರಾಜಧಾನಿಡ್ ಪದವಿನ ಪಡೆಪೆರು. ಮುಖ್ಯವಾದ ಬಾಬನ ನೆನಪು ಮಲ್ಪುನ ಆದುಂಡು. ಸ್ವಯಂ ಬಾಬನೇ ಬತ್ತುದು ಡ್ರಿಲ್ ಕಲ್ಪವೆರು. ಇಂದು ಆಳವಾಯಿನ ಶಾಂತಿ ಆದುಂಡು. ಮುಲ್ಪ ಇಂಚಿನ ಮಾತ ತೂವೊಂದುಲ್ಲರು ಅವು ಮಾತೆಲ್ಲ ತೂದುಲ ತೂವಂದಿಲೆಕ ಒಪ್ಪೊಡು. ದೇಹ ಸಹಿತ ಮಾತೆತ್ತಲ ತ್ಯಾಗ ಮಲ್ಪೊಡು. ನಿಕುಲು ಎಂಚಿನ ತೂಪರು ಸುರುತ್ತಾದ್ ತಮ್ಮ ಇಲ್ಲುನು ತೂಪರು. ಬೊಕ್ಕ ವಿದ್ಯೆ ಅನುಸಾರ ವಾ ಪದವಿನ ಪಡೆಪೆರೋ ಆ ಸತ್ಯಯುಗಿ ರಾಜ್ಯ ಭಾಗ್ಯನು ನಿಕುಲೇ ತೆರಿಯೊಂದರು. ಸತ್ಯಯುಗ ಉಪ್ಪುನಗ ತ್ರೇತ ಉಪ್ಪುಜಿ, ತ್ರೇತ ಯುಗ ಉಪ್ಪುನಗ ದ್ವಾಪರ ಉಪ್ಪುಜಿ, ದ್ವಾಪರ ಉಪ್ಪುನಗ ಕಲಿಯುಗ ಉಪ್ಪುಜಿ. ಇತ್ತೆ ಕಲಿಯುಗಲ ಉಂಡು ಸಂಗಮಿಗಲ ಉಂಡು. ಭಲೆ ನಿಕುಲು ಪರತ್ ಪ್ರಪಂಚಡು ಕುಲ್ದರು ಆಂಡ ಬುದ್ಧಿರ್ದು ಎಂಕುಲು ಸಂಗಮಿಗಿಲೆ ಪಂದ್ ನಿಕುಲು ತೆರಿಯೊಂದರು. ಸಂಗಮ ಯುಗ ಪಂಡ್ದು ಒಯ್ಕ್ ಪನೊಡಾಪುಂಡು ಪಂದ್ ನಿಕುಲು ತೆರಿದರು. ಪುರುಷೋತ್ತಮ ವರ್ಷ ಪುರುಷೋತ್ತಮ ಮಾಸ ಪುರುಷೋತ್ತಮ ದಿನ ಈ ಪುರುಷೋತ್ತಮ ಸಂಗಮಿಗೊಟೆ ಆಪುಂಡು. ಪುರುಷೋತ್ತಮ ಆಪುನ ಗಳಿಗೆಲ ಈ ಪುರುಷೋತ್ತಮ ಯುಗೊಟೆ ಉಂಡು. ಇದು ಮಸ್ತ್ ಎಲ್ಯಾಯನ ಯುಗವಾದುಂಡು. ನಿಕುಲು ಬಾಜೋಲಿ ಗೊಬ್ಬುನು ಗೊಬ್ಬರು. ಇಂದೆರ್ದು ನಿಕುಲು ಸ್ವರ್ಗಡು ಪೋಪರು. ಬ್ರಹ್ಮ ಬಾಬಲ ತೂವೊಂದುಲ್ಲೆರು. ಎಂಚ ಸಾಧುಲು ಅತ್ತಂಡ ಕೆಲ ಕೆಲವರು ಬಾಜೋಲಿ ಗೊಬ್ಬುನು ಗೊಬ್ಬೊಂದು ಗೊಬ್ಬೊಂದು ಯಾತ್ರೆಡ್ ಪೋಪೆರು. ಮಸ್ತ್ ಕಠಿಣ ಶ್ರಮ ದೆತೊನುವೆರು. ಇಂದೆಟ್ ಕಠಿಣತೆದ ಪಾತೆರಜ್ಜಿ. ಇಂದು ಯೋಗ ಬಲತ ಪಾತೆರಾದುಂಡು. ನೆನಪಿದ ಯಾತ್ರೆ ನಿಕುಲು ಜೋಕುಲಿ ಕಠಿಣ ಆದುಪ್ಪುಂಡೆ. ಪುದರಂತು ಮಸ್ತ್ ಸಹಜ ಪಂದು ದೀತೆರು. ದೇಪಂಡ ಇಂದೆನ್ ಕೇಂದು ಏರ್ಲ ಪೋಡಿಯರ ಬಲ್ಲಿ ಪಂದು. ಬಾಬಾ ಎಂಕುಲು ಯೋಗಡು ಪೆರೆ ಆಪುಜಿ ಪಂದು ಪನ್ಪೆರು. ಐನೆರ್ದವರ ಬಾಬಲ ನಲ್ಲ ಹಗುರ ಮಲ್ತದು ಪನ್ಪೆರು. ಜೋಕುಲೆ ಇಂದು ಬಾಬನ ನೆನಪಾದುಂಡು. ಮಾತ ವಸ್ತುನು ನೆನಪು ಮಲ್ಪೊಡಾಪುಂಡು. ಅಂಚನೆ ನಿಕುಲು ಎನ್ನನು ನಿಕುಲಿನ ಆತ್ಮ ಪಂದು ತೆರಿಲೆ. ನಿಕುಲು ಜೋಕುಲಾದುಲ್ಲರತ್ತೆ. ಬೇರು ನಿಕುಲ್ನ ಬಾಬಾ ಆದುಲ್ಲೇರು, ಪ್ರಿಯತಮೆಲ ಆದುಲ್ಲೇರು. ಮಾತ ಪ್ರಿಯತಮೆರು ಅರೆನ್ ನೆನಪು ಮಲ್ಪೆರು. ಒರಿ ಬಾಬಾ ಪನ್ಪುನ ಶಬ್ದನೇ ಯಾವು. ಭಕ್ತಿ ಮಾರ್ಗಡು ನಿಕುಲು ಮಿತ್ರ ಸಂಬಂಧಿಕರನ್ನು ನೆನಪು ಮಲ್ಪರು. ಆಂಡಲ ಹೇ ಪ್ರಭು ಹೇ ಈಶ್ವರ ಪಂದು ಅವಶ್ಯವಾದ ಪನ್ಪರು. ಕೇವಲ ಅಕುಲು ಏರು ಆರು ಏರು ಪನ್ಪುನವು ಗೊತ್ತಿಜ್ಜಿ. ಆತ್ಮದ ಅಪ್ಪ ಪರಮಾತ್ಮ ಆದುಲ್ಲೇರು. ಈ ಶರೀರದ ಅಪ್ಪ ಅಂತೂ ದೇಹಧಾರಿ ಆದುಲ್ಲೇರು. ಆತ್ಮದ ಅಪ್ಪ ಅಶರೀರಿ ಆದುಲ್ಲೇರು. ಆರು ಏಪಲ ಪುನರ್ಜನ್ಮಡು ಬರ್ಪುಜೆರು. ಬೊಕ್ಕ ಮಾತೆರ್ಲ ಪುನರ್ಜನ್ಮಡು ಬರ್ಪೆರು. ಆಯ್ನೆರ್ದವರ ನೆನಪು ಮಲ್ಪೆರು ಐರ್ದವರ ಆರು ಏಪಾಂಡಲ ಸುಖನು ಕೊರ್ತೆರು ಪಂದು ಅರ್ಥ ಆದುಪ್ಪುಂಡು. ಅರೆಗ್ ದುಃಖ ಅರ್ಥ ಸುಖಕರ್ತ ಪಂದು ಪನೊಡಾಪುಂಡು. ಆಂಡ ಆರ್ನ ನಾಮ ರೂಪ ದೇಶ ಕಾಲನು ತೆರಿಯೊಂದಿಜೆರು. ಏತ್ ಮನುಷ್ಯರುಲ್ಲೆರೋ ಆತ್ ಪಾತೆರಲು ಮಸ್ತ್ ಮತಕುಲಾದು ಬುಡ್ತುಂಡು. ಬಾಬಾ ಏತ್ ಪ್ರೀತಿರ್ದು ಓದವೆರು. ಆರು ಶಾಂತಿನ ಕೊರ್ಪುನ ಈಶ್ವರ ಆದುಲ್ಲೆರು. ಅರೆರ್ದು ಏತೊಂಜಿ ಸುಖ ತಿಕ್ಕುಂಡು. ಒಂಜೆ ಗೀತೆನು ತೆರಿಪದು ಪತಿತೆರೆನು ಪಾವನ ಮಲ್ತು ಬುಡ್ಪೆರು. ಪ್ರವೃತ್ತಿ ಮಾರ್ಗಲ ಬೋಡತ್ತೆ. ಮನುಷ್ಯರು ಕಲ್ಪದ ಆಯಸ್ಸುನು ಲಕ್ಷಾಂತರ ವರ್ಷಲು ಪಂದು ಪಣದು ಬುಡ್ತೇರು. ಒಂಜಿ ವೇಳೆ ಅಂಚೆತ್ತಂಡ ಸಂಖ್ಯಾತ ಮನುಷ್ಯರಾದ ಬುಡ್ಪೆರು. ಏತೊಂಜಿ ತಪ್ಪು ಮಲ್ತುದೆರು. ಈ ಜ್ಞಾನ ನಿಕುಲೆಗಿತ್ತೆ ತಿಕ್ಕುಂಡು. ಇಂದು ಕೂಡ ಪ್ರಾಯಲೋಪ ಆದು ಬುಡ್ಪುಂಡು. ಚಿತ್ರಳ ಉಂಡು ಪೂಜೆಲ ಆಪುಂಡು. ಆರು ನಿಕ್ಲೆನ್ ದೇವತಾ ಧರ್ಮದಕುಲು ಪಂದು ತೆರಿಯೊಂದಿಜೆರು. ಪಂಡ ಅಕುಲು ದೇವತಾ ಧರ್ಮದಕುಲು ಪಂದು ತೆರಿಯೊಂದಿಜೆರು. ಏರೇರು ಏರ್ನ ಪೂಜೆ ಮಲ್ಪುನಕುಲು ಉಲ್ಲೆರೋ ಅಕುಲು ಆ ಧರ್ಮದಕುಲು ಆದುಲ್ಲೆರು. ಎಂಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಆದುಲ್ಲ ಪನ್ಪುನೆನ್ ತೆರಿಯೊಂದಿಜೆರು. ಅಕಲ್ನವೇ ವಂಶಾವಳಿ ಆದುಂಡು. ಇಂದೆನು ಬಾಬಾ ತೆರಿಪೆರು. ನಿಕುಲು ಪಾವನ ಆದುಲ್ಲರು. ಐದು ಬೊಕ್ಕ ತಮೋ ಪ್ರಧಾನ ಆದು ಬುಡ್ಪರು. ಇತ್ತೆ ಪಾವನ ಸತೋ ಪ್ರಧಾನ ಆದು ಪೊಡಾಪುನು. ಗಂಗಾ ಸ್ನಾನರ್ದು ಆಪರ್ದಾನೆ ಪತಿತ ಪಾವನಂತು ಬಾಬಾ ಆದುಲ್ಲೆರು. ಆರು ಏಪ ಬತ್ತದು ಮಾರ್ಗೊಂದು ತೆರಿಪೆರು. ಆಪಗನೆ ಪಾವನ ಆಪೆರು. ಬಾಬಾನು ಲೆತ್ತೊಂದುಪ್ಪೆರು ಆಂಡ ಎಂಚಿನೆಲ್ಲ ತೆರಿಯೊಂತಿಜೆರು. ಹೇ ಪತಿತ ಪಾವನ ಬಾಬನೆ ಬತ್ತುದು ಎಂಕ್ಲೆನ್ ಪಾವನ ಮಲ್ಪುಲೆ ಪಂದ್ ಕರ್ಮೇಂದ್ರದ ಮೂಲಕ ಆತ್ಮ ಲೆಪ್ಪುಂಡು. ಮಾತೆರ್ಲ ಪತಿತಾದುಲ್ಲೆರ್ ಕಾಮಚಿತೆಡ್ ಪೊತ್ತೊಂದುಲ್ಲೆರ್ ಈ ಪಾಪ ಪಾಠ ಎಂಚ ಮಲ್ತುದುಂಡು. ಕೂಡ ಬಾಬಾ ಬತ್ತುದು ಮಾತೆರೆನ್ಲ ಪಾವನ ಆದ್ ಮಲ್ತು ಬುಡ್ಪೆರು. ಇಂದೆನ್ ಬಾಬಾ ಸಂಗಮಯುಗಟ್ಟೇ ತೆರಿಪವೆರು. ಸತ್ಯಯುಗಟ್ ಒಂಜಿ ಧರ್ಮ ಉಪ್ಪುಂಡು ಒರಿನವು ಮಾತಲ ಪಿರ ತಿರುಗುದು ಪೋಪೆರು. ನಿಕುಲು ನಾಟಕನು ತೆರಿಯೊಂದರು ಇಂದೆನ್ ಬೇತೇರ್ಲ ತೆರಿಯೊಂದಿಜ್ಜೆರ್. ಈ ರಚನೆದ ಆದಿ ಮಧ್ಯ ಅಂತ್ಯ ದಾದಾದುಂಡು. ಇಂದೆತ ಕಾಲಾವಧಿ ಏತ್ ಪನ್ಪುನೆನ್ ನಿಕುಲೇ ತೆರಿಯೊಂದರು. ಅಕುಲು ಮಾತೆರ್ಲ ಶೂದ್ರ ಆದುಲ್ಲೆರ್ ನಿಕುಲು ಬ್ರಾಹ್ಮಣ ಆದುಲ್ಲರ್. ನಿಕುಲೆಡ್ಲ ಸಹ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು. ಏರಾಂಡಲ ತಪ್ಪು ಮಲ್ತೆರ್ಡ ಅಕಲ್ನ ರಿಜಿಸ್ಟರ್ಡ್ ಮೊಕುಲು ವಿದ್ಯಾಭ್ಯಾಸ ಕಡಿಮೆ ಮಲ್ತೊಂದುಲ್ಲೆರ್ ಪಂದ್ ತೆರಿಯುಂಡು. ಅಂಚನೆ ನಡವಳಿಕೆದ ರಿಜಿಸ್ಟರ್ ಉಪ್ಪುಂಡು ಮುಲ್ಪಲ ರಿಜಿಸ್ಟರ್ ಉಪ್ಪುಡು. ಇಂದು ನೆನಪುದ ಯಾತ್ರೆಯಾದುಂಡು ಇಂದೆತ ಬಗ್ಗೆ ಏರೆಗ್ಲ ಗೊತ್ತಿಜ್ಜಿ. ಮಾತೆರ್ದಲ ಮುಖ್ಯ ಸಬ್ಜೆಕ್ಟ್ ನೆನಪುದ ಯಾತ್ರೆಯಾದುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪೊಡಾಪುಂಡು. ಎಂಕುಲು ಒಂಜಿ ಶರೀರನು ಬೊರ್ದು ನನೊಂಜೆನ್ ದೆತೊನುವ ಪಂದ್ ಆತ್ಮ ಪನ್ಪುಂಡು. ಇಂದು ಮಾತ ಪಾತೆರನು ಈ ಬ್ರಹ್ಮ ಬಾಬಾ ತೆರಿಪಾವುಜೆರ್. ಜ್ಞಾನಸಾಗರ ಪರಮಪಿತ ಪರಮಾತ್ಮ ಈ ರಥೋಟು ಕುಳ್ಳುದು ತೆರಿಪವೆರು. ಗೋಮುಖ ಪಂದ್ ಪನೊಡಾಪುಂಡು. ಒಲ್ಪ ನಿಕುಲು ಕುಲ್ದರು ಅಲ್ಪ ಮಂದಿರಲ ಮಲ್ತುದುಂಡು. ಎಂಚ ನಿಕಲ್ನ ಏಣಿ ಉಂಡೋ ಅಂಚನೆ ಅಲ್ಪ ಮುಟ್ಟುಲು ಉಂಡು. ನಿಕ್ಲೆಗ್ ಏರುನೆಟ್ ಸುಸ್ತಾದುಪ್ಪುಜಿ. ನಿಕುಲು ಮುಲ್ಪ ಬಾಬಾರ್ದು ಓದುದು ರಿಫ್ರೆಶ್ ಆಯೆರೆ ಬರ್ಪರ್. ಅಲ್ಪ ಮಸ್ತ್ ಉದ್ಯೋಗ ವ್ಯವಹಾರದ ಚಿಂತೆ ಉಪ್ಪುಂಡು. ಶಾಂತಿರ್ದ್ ಕೇನರೆಗ್ಲ ಆಪುಜಿ. ಮುಲ್ಪ ಕುಲ್ದಿತ್ತುಂಡಲ ಸಹ ಏರ್ಲ ತೂವಂದೆಪ್ಪಡು ಬೇಗ ಇಲ್ಲಗ್ ಪೋಕ ಪಂದ್ ಸಂಕಲ್ಪ ನಡತೊಂದುಪ್ಪುಂಡು. ಏತೊಂಜಿ ಚಿಂತೆ ಉಪ್ಪುಂಡು. ಮುಲ್ಪ ಒವ್ವೇ ಚಿಂತೆಲ ಇಜ್ಜಿ. ಎಂಚ ಹಾಸ್ಟೆಲ್ಡ್ ಉಪ್ಪೆರು. ಮುಲ್ಪ ಈಶ್ವರ್ಯ ಪರಿವಾರ ಉಂಡು. ಶಾಂತಿಡ್ ಸಹೋದರ ಸಹೋದರರು ಉಪ್ಪೆರು. ಮುಲ್ಪ ಸಹೋದರ ಸಹೋದರಿಯಾದ್ ಉಪ್ಪೆರು. ದಾಯೆ ಪಂಡ ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಸಹೋದರ ಸಹೋದರಿಯರು ಬೋಡು. ಸತ್ಯಯುಗಟ್ಲ ನಿಕುಲೆ ಪರಸ್ಪರ ಸಹೋದರ ಸಹೋದರಿ ಆದ್ ಉಪ್ಪರು. ಐಕ್ ಅದ್ವೈತ ರಾಜಧಾನಿ ಪಂದ್ ಲೆಪ್ಪೊಡಾಪುಂಡು. ಅಲ್ಪ ಕಲಹ ಜಗಳ ಎಂಚಿನಲ ಉಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲೆಗ್ 84 ಜನ್ಮನು ದೆತೊನುವೆ ಪಂದ್ ಪೂರ್ಣ ಜ್ಞಾನ ತಿಕ್ಕುದುಂಡು. ಏರ್ ಹೆಚ್ಚಿನ ಭಕ್ತಿನ್ ಮಲ್ತುದೆರೋ ಅಕಲ್ನ ಲೆಕ್ಕೊನು ಬಾಬಾ ತೆರಿಪವೆರು. ನಿಕುಲೆ ಶಿವನ ಅವ್ಯಭಿಚಾರಿ ಭಕ್ತಿನ್ ಮಲ್ಪುನವು ಸುರು ಮಲ್ಪುವರು. ಐರ್ದ್ ಬೊಕ್ಕ ವೃದ್ಧಿ ಆವೊಂದು ಪೋಪುಂಡು. ಅಂದು ಅವು ಮಾತಲ ಭಕ್ತಿಯಾದುಂಡು. ಜ್ಞಾನಲ ಒಂಜೇ ಉಪ್ಪುಂಡು ನಿಕುಲು ತೆರಿಯೊಂದರು. ಎಂಕ್ಲೆಗ್ ಶಿವಬಾಬಾ ಓದವೆರು. ಈ ಬ್ರಹ್ಮಲ ಎಂಚಿನೆಲ್ಲ ತೆರಿಯೊಂದಿಜ್ಜೆರ್. ಏರ್ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಲ್ಲೆರೋ ಆರು ಇತ್ತೆ ಈ ರೀತಿ ಉಲ್ಲೆರು. ಕುಡ ಬೇರೆ ಮಾಲೀಕ ಆಪೆರ್. ತತತ್ವಂ ಕೇವಲ ಒರಿಯೇ ಮಾಲೀಕ ಆದುಪ್ಪುಜೆರ್. ನಿಕುಲು ಪುರುಷಾರ್ಥ ಮಲ್ಪುವರು. ಇಂದು ಬೇಹದ್ದ ಶಾಲೆ ಆದುಂಡು. ಐತ ಶಾಲೆಲು ಮಸ್ತ್ ಉಂಡು. ಗಲ್ಲಿ ಗಲ್ಲಿ ಇಲ್ಲು ಇಲ್ಲಲ್ಲ ಆದ್ ಬುಡ್ಪುಂಡು. ಎಂಕುಲು ಎಂಕಲ್ನ ಇಲ್ಲಲು ಚಿತ್ರೊಂದೀತ ಮಿತ್ರ ಸಂಬಂಧಿ ಇಂಚಿನಕ್ಲೆನ್ ಏರೇ ಬರಡ ಅಕ್ಲೆಗ್ ತೆರಿಪಾವ ಪಂದ್ ಪನ್ಪೆರು. ಏರಿ ವೃಕ್ಷದ ಇರೆಕುಲಾದುಪ್ಪೆರೋ ಅಕುಲು ಬತ್ತುದು ಬುಡ್ಪೆರು. ಅಕಲ್ನ ಕಲ್ಯಾಣ ಆದೇ ನಿಕುಲು ಮಲ್ಪರು. ಚಿತ್ರನು ಕುರಿತು ತೆರಿಪಾವಡು. ಚಿತ್ರದ ಬಗ್ಗೆ ತೆರಿಪಾವಡು. ಸಹಜ ಆದುಪ್ಪುಂಡು. ಮಸ್ತ್ ಶಾಸ್ತ್ರನು ಓದುದರು. ಇತ್ತೆ ಮಾತೆಲ್ಲ ಮರಪಡಾಪುಂಡು. ಓದವನಾರು ಒರಿಯೇ ಆದುಲ್ಲೆರು. ಆರೆ ಸತ್ಯಜ್ಞಾನವನ್ನು ತೆರಿಪವರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಮುಖ್ಯ ಸಾರ. ಆಳವಾಯಿನ ಶಾಂತಿದ ಡ್ರಿಲ್ ಮಲ್ಪೆರೆ ಮುಲ್ಪ ಇಂಚಿನ ಮಾತೆನ್ ಈ ಕಣ್ಣುರ್ದು ತೂಪರ್ ಐನು ತೂಯೆರೆ ಬಲ್ಲಿ. ದೇಹ ಸಹಿತ ಬುದ್ಧಿರ್ದ ಎಂಚಿನ ತ್ಯಾಗ ಮಲ್ತು ತಮ್ಮ ಇಲ್ಲು ಬೊಕ್ಕ ರಾಜ್ಯದ ಸ್ಮೃತಿ ತುಪ್ಪೊಡಾಪುಂಡು. ರಡ್ಡ್ ತಮ್ಮ ನಡವಳಿಕೆದ ರಿಜಿಸ್ಟರ್ನು ದಿವೊಡಾಪುಂಡು. ವಿದ್ಯೆಡ್ ಏಪಲ ತಪ್ಪು ಮಲ್ಪೆರೆ ಬಲ್ಲಿ. ಈ ಪುರುಷೋತ್ತಮ ಸಂಗಮೇಗೊಟು ಪುರುಷೋತ್ತಮ ಆದುಪ್ಪೊಡು. ಬೊಕ್ಕ ಬೇತಕ್ಲೆನ್ ಮಲ್ಪೊಡಾಪುಂಡು. ವರದಾನ ಸದಾ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದುಪ್ಪುನಂಚಿನ ಹರ್ಷಿತ ಮುಖ ಹರ್ಷಿತ ಚಿತ್ತಭವ. ಏಪಾಂಡಲ ಒವ್ವೆ ದೇವಿ ಅತಂಡ ದೇವತಾ ಮೂರ್ತಿ ಮಲ್ಪುನಗ ಐಟ್ ಚಹರೆ ಸದಾ ಹರ್ಷಿತ ಅದು ತೊಜ್ಪವೆರು. ಐನೆಡ್ದವರ ನಿಕಲ್ನ ಈ ಸಮಯದ ಹರ್ಷಿತ ಮುಖದ ದುಪ್ಪುನ ನೆನಪಾರ್ಥ ಚಿತ್ರೋಡ್ಲ ತೊಜ್ಪವೆರು. ಹರ್ಷಿತ ಮುಖ ಪಂಡ ಸದಾ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಅಪಗ ಹರ್ಷಿತ ಆದುಪ್ಪೆರೆ ಪಂಡ ಒವ್ವಾಂಡಲೊಂಜಿ ಅಪ್ರಾಪ್ತ ಆದಿತ್ತಂಡ ಅಪಗ ಹರ್ಷಿತ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಏರ್ ಏತೇ ಹರ್ಷಿತ ಆದುಪ್ಪೆರೆ ಪ್ರಯತ್ನ ಮಲ್ಪಡು ಪಿದರ್ದು ತೆರಿಪೆರು ಆಂಡ ಹೃದಯದತ್ತು ನಿಕುಲಂತೂ ಹೃದಯದ ತೆಲಿಪುವರು. ದಯಪಂಡ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಹರ್ಷ ಚಿತ್ತಾದುಪ್ಪರು. ಸ್ಲೋಗನ್. ಪಾಸ್ ವಿತ್ ಆನರ್ ಆವೊಡು ಪಂದಿತ್ತುಂಡ ಪ್ರತಿ ಖಜಾನೆದ ಜಮಾ ಖಾತೆ ಸಂಪನ್ನ ಆದುಪ್ಪೊಡು. ಅಂಚ ಓಂ ಶಾಂತಿ.